ಸುವೀತ್ ದೂರ ಬಿದ್ದಾನಿ. ಬೋಟ್. ಅವು ಬೋಟಾ? ಅತ್ತು ಸ್ವ್ಯಾನ್. ತೊಟ್ಟೆಡ್ದಾದ? ಸ್ವ್ಯಾನ್. ಬಂಗಡ ಮೀನು. ಅತ್ತು ಸ್ವ್ಯಾನ್. ಸ್ವ್ಯಾನಾ? ಇಸೆ ದೂರ ಈ ತೋಡು. ತೋಡುಗ ಏನು ಮೀನು ಬರ್ತಾರೆ ಮೊಗಡು ಬರ್ತಾರೆ ಅತ್ತು. ಬೊಕ ಬುಡ್ಡ ಓಲ್ ಪೋಯಿ ದೊಡ್ಡ ನಿಲ್ಲದ ಅಲ್ಪ ಪೋಯಿ. ಹಾಂ ಮೆಲ್ಲ ಪೋ ತುಲೆ ಎಲ್ಲ ಕಲ್ಲರ್ದ ಪೂತುಲೆ ಒಂಜಿ ಕೊನೊ ಪಣ್ಣಾಂಡು ಬಲ್ಲೆದಲ ಕನೆ ಹಾಪುಂತುಲೆ ಮಂಜಲ್ ಮಂಜಲ್ ಮಾತ ಕೊಡಿಡು ಸಮತಿಗೆ ದಲಕ ಉಂಡು ಮತ್ತೆ ಏನ ಪುದಾರ್ ಒಂದು ಗೊತ್ತುಜ್ಜಿ ಇಂದೆ ಬಲ್ಲೆ ಬಲ್ಲೆದಲ ಕನೆ ಉಂಟು ತುಲೆ ಅಲ್ಪದಲ್ಲಿ ಫುಲ್ ತೋಟ ಕೊಡಿ ಕಡೆ ಹೌದುಲ್ಲ ಏತು ಹಾತಿಂತುಲ್ಲ ತಲೆ ಜಂಗಲ್ ಜಂಗಲ್ ಅಡ್ಡೆ ಗಾರ್ಡನ್ ಮಲ್ದಿಲ್ಲ ಅಕ್ಕೊಂಡು ಒಂದು ಬಲ್ಲೆದಲ ಕನೆ ಒಲ್ಲೆದಿಂದೆ ಗಾರ್ಡನ್. ಪೋಯ್. ಹಾಂ ಫ್ಲವರ್ಸ್ ಉಂಡು. ಹಾಂ ಅಲ್ಲ ಉಂಡು ಮಲ್ಲೆಜ್ಜಿ ಪೋಯಿತ್ತೆ ಪೋಯ್. ವಾಟರ್ ಫಾಲ್ಸ್. ವಾಟರ್ ಫಾಲ್ಸಿಗೆ ಡೌನ್ ವಾಟರ್. ಓ ಅವ್ನು ವಾಟರ್ ಫಾಲ್ಸ್. ಮೆಲ್ಲ ಪೋವ. ಹಾಂ. ಹಾಂ ಚಪ್ಪಾಳೆ ಪುಂಬೊಡ್ಚಿ ಜಾರುಂಡಿಜಿನ ಪಾದೆ. ತರಿ ತರಿ ಮೆಲ್ಲ ಉಂಟು ಪೂರ ಹೊರಗೆ ಎತ್ತಿದೀವನ್ನ. ಮಮ್ಮಿ ಫಿಶ್ ಕ್ಯಾಚ್ ಬರ್ತದೆ. ದಾದಾ ಅಲ್ಪರೆ ಫಿಶಸ್ ಕ್ಯಾಚ್ ಬರ್ತದೆ. ಹಾಂ ಬೊರ್ಚಿ ಬೊಕ್ಕ ನಾನೊಂದಿನ ಬರ್ಕ ಸಂಡೆದಾಗ ಮೀನುಂಡು ತುಲೆ ಅಲ್ಲೆಲ್ಲ ಮೀನುಂಡು ತೋಜನೆ ಅಲ್ಲೇ ಸುಮಾರುಂಡು. ಆಣಿನ ಮಸ್ತ್ ಬದ ಬಂದು ನೀರು ಬಾಡ್ದೀನಿ ಸೈದಿನ ಹತ್ತವು ಪಾದೆ ಗಂಟು ಬತ್ತದೀನಿ ಸ್ಪೆಷಲ್ ಫಿಶ್ ಹತ್ತು ಮೇ ಒಂಜಿ ಏನನ್ನ ಪಾಂತೆ ಇನ್ನ ನೀರಿಡು ಉಂಡು ಪೂರ ಬೋಟ್ದ ಪೂರ ಗೆಪ್ಪು. ಬಿಡುವೆ ಒಂಜೊಂಜಿ. ಹಾಂ ಒಂಜೊಂಜಿ ಬಿಡೋಣ. ಹ್ಞೂ ಬಿಡು ಮೆಲ್ಲ ಬಿಡು ನೀರು ಜಪ್ಪಾಡ ಜಾರುಂಡವು. ಒಂದು ಪೋಪಿನಜ್ಜಿ. ಅವು ಗಾಲಿ ಬಾರ್ದು ಉರ್ತು ಸರಿ ಮಲ್ಪು ಅಂಚಾಪುಂಡ ಅವು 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 ಸರಿ ಮಲ್ಪು. ಹಾಂ ಬೋಟ್ ಮಲ್ಪೋಡು. ಸ್ವಾನ್. ಹಾಂ ತುಕ ಮೆಲ್ಲ ಮೆಲ್ಲ ಉಡಿ ಜಪ್ಪುನು. ಹಾಂ ಪೋಪುಂಡು ನೀರು ಪರಪುಂಡತ ಅಂಚಿ ಪೋನ್ ತುಲ అని ಗೊಬ್ಬು ತಿನ್ನದ ನೀರಿಡು ಉನ್ನ ತಿನ್ನಗಲು ಬರಡ ಅದ ಗೊಬ್ಬುಗ ಅವು ಪಲ್ಟಿ ಬರು ಇಂದ ಯಾನ್ ಬಿಡ್ಪೆ ತುಲ ಇಂದ ಪತ್ತಿಂದ ಅವು ಮಾತ್ರ ಚೂರು ಪತ್ತು. ಜೀವನ ತುಲ ಇಂಚ ಬತ್ತಿದ ಇಂಚ ಬಿಡುವಿಡಿ ಅವು ಕಬ್ಬೆ ಬರು ಮಮ್ಮಿ ಉಂಡು ನಾ ಫ್ಲವರ್ ಮಾಡಿ ತುಲ ಐಸಾ ಫ್ಲವರ್ ಲೈಕ್ ಪೋಪುನಿಂದ. ಯಾನ್ ಬುಡ್ನಲ್ಲ ಅವು ಕಬ್ಬೆ ಬುರುಂಡು ಕರೆಕ್ಟ್ ಆತಿಜಿ ಮಲ್ದಿನ ತುಲೆ ಹೂ ಬುಂಡ ಪೋಪಿಂತಿಲ್ಲೆಗೆ ವೇತು ಪೊರ್ಲು ಅವು ಕರೆಕ್ಟ್ ಸ್ವ್ಯಾನ್ ಕರೆಕ್ಟ್ ಪತ್ತದ ಬುಡ್ಲ ಬಾಬಾ. ಓ ನೆಟೆ ಮಸ್ತ್ ನೀರು ಆಪುಂಡು ನೀರಾದ ಉಂದು ಮೀನುಲು ಮಸ್ತ್ ಉಪ್ಪು ಈ ಸರಿ ಒರಾನೆ ಬರ್ಸ ಉಪ್ಪುನಾಗಿತ್ತು ನಿಜ ಬರ್ಸ ಕಮ್ಮಿ ಆದ್ ದಾಲೇಜಿ ಮೂಲು ಪೂರ ಮಲ್ಲ ಪಾದೆ ಇತ್ತಂಡು ಎಂಕುಲು ಗೊಬ್ಬೊಂದಿತ್ತಿನ ಈ ಬೂರುಡು ಪೂರ ನೇಲೊಂದಿತ್ತ ಗಮ್ಮತ ಒಂದಿತ್ತಂಡು ಇತ್ತೆ ಬರ್ಸದಂತೆ ಸುಮಾರು ಸಮಯ ಅಂಡು ಬರ್ಸದಂತೆ ಪೂರ ನೀರು ಆಜುನ್ ತೋಡುದ. ಬಾಬು ಬಾಬು ಎನ್ನ ಮಗ ಕೊಂಜಿ ಬಾರಿ ಆಸೆ ತೋಡುದ ನೀರಿಡು ಬೋಟ್ ಬಿಡ್ಪಿನ ವರ್ಷ ಎಲ್ಲ ಬುಡ್ಪುಂಡು ಈ ಸರಿ ಬೋಟ್ ಮಲ್ತ್ ಜನ ಇಜ್ಜಿ ಅಂಚಾದ ಏನನ ಪೇಪರ್ ಸ್ವ್ಯಾನ್ಗೆ ಅವೇನು ಮಲ್ದಿ ಅವು ಕರೆಕ್ಟ್ ಆತಿಜಿ ಅವು ನೀರು ಒಂದಿಜ್ಜಿ ಆಂಡಲ ಏನೋ ಪೂ ಪೂರ ಪತ್ತಾತ ಬಿಡು ಒಂದಿಲ್ಲಿ ಜಾರುಂಡು ಬರ್ಸದ ಅಂತೆ ಇಂಥ ಪಾದೆ ಅಂತೆ ನುಂಗುದುಂಡು ಜಿನ ಮಸ್ತ್ ಜಾರುಂಡು ಎಂಕುಲು ಪೂರ ಗೊಬ್ಬುದಿನ ಎಡ್ಡೆ ಪ್ಲೇಸ್ ಬಾರಿ ಗಮ್ಮತ್ ಮಲ್ತೊಂದಿತ್ತ ಕಿഞ്ഞಪ್ಪು ಅಂಚೆನತಿ ಒಂಜಿ ಐತ ಒಂಜಿ ಉಂದೆ ಗಮ್ಮತ್ತೆ ಬೇತೆ ಇತ್ತೆ ಮಲ್ಲನಗ ಟೈಮಿಂಗ್ ಉಂದು ಪಂಡದು ಓಲ ನೆನಪುಪ್ಪುಜ್ಜಿ ಅಂಕಲಿ ತಲೆ ಎನ್ನ ಮಗಕ್ಕೆ ಭಾರಿ ಖುಷಿ ಅಬತ್ತಾರದಿ ಒಂದಿಲ್ಲೆ ಬೂರರ್ಚಿ ನಾನಾ ಬಾಬು ಗೊತ್ತಾ ನೀನು ಏನಕ್ಕಂತ ಉಲ್ಟಾ ಬರುಂಡು. ಇಂಚಿ ಅಲ್ಲ ಇಂಚಿ ಮೀನುಂಡು, ಅಲ್ಲೆಲ್ಲ ಮೀನುಂಡು. ಮಲ್ಲ ಮಲ್ಲ ಮುಗುಡು ಮಾತ ಉಪ್ಪುಂಡು. ಬಲ ಬಲ ಸ್ವಿಮ್ ಮಲ್ಪೋನ ಎಬೇದೆ ದಾದಾ ನೀರು ಜಾದಿನತ ಎಬೇಗೆ ಇತ್ತದ ಜೋಗ್ಲೆ ಸ್ವಿಮ್ ಮಲ್ಪಲಂಡೆ ಎಬೇಗೆ. ಎಂಕುಲು ಶನಿವಾರ ಐತಾರಲ್ಲ ಈ ನೀರುಡೆ. ಶನಿವಾರ ಮಧ್ಯಾಹ್ನ ಶಾಲೆಡ್ ಬರ್ತದ ಬೊಕೊಂಜ ಐತಾರೆ ಬೆತ್ತ ಚಂಡಿ ಅಪ್ಪನ ಅಬ್ಬ ಅಣ್ಣ ಅಂಡ ಪೋಯ್ ಇಲ್ಲಗ. ಎಂಕಲ್ನ ದೊಡ್ಡ ನಿಲ್ಲಲ್ಪದ ತೋಡು ಅಂಚಿಡ್ಲುಂಡು. ಪಿಕಾಕ್ ಇತ್ತೆ ಕಲ್ಕೊಂದುಂಡು, ನವಿಲ್ ಕಲ್ಕೊಂದುಂಡು. ದುಂಬು ನಮ್ಮ ರಾಷ್ಟ್ರ ಪಕ್ಷಿನ ತೂವೆರೆಗ್ ಬುಕ್ಕುಡು ತೂವೊಂದಿತ್ತ ಕಮ್ಮಿ ಎಂಕಲ್ ಅಲ್ಪ ತೂವೆರೆ ತಿಕ್ಕೊಂದಿತ್ತಿನ. ಇತ್ತೆ ಕಾಡು ಮಾತ ಕಟ್ತದು ಇಲ್ಲ ಜಾಲ್ದ ಬಾಕಿಲಿಗೆ ಬರ್ಪುಂಡು. ಒಬ್ಬ ಪಾಪ ಐಕ್ಲೆಲ್ಲ ಬಂಚಿಗೆ ಬೋಡತ್ತ ತಿನ್ನೋಡತ್ತ ದಾಲ ಚಿಕ್ಕಿಜಿನ ದಾದ ಅಲ್ಪುಂಡು. ಹೋಗುವ ಇತ್ತೆ ನನ್ನ ಮಗ ಟ್ರೈ ಮಲ್ತೊಂದಿಲ್ಲ ಕರೆಕ್ಟ್ ಬಿಡ್ರಿ ಮಲ್ದೆ ಕರೆಕ್ಟ್. ಅವು ನೀರು ಕರೆಕ್ಟ್ ಬೋ ಒಂದಿಜ್ಜಿ ದಾದನ ತುಕ ಬಾಬಾ ಮೆಲ್ಲ ಮೆಲ್ಲ ನೀರು ಜತ್ತದ ಬಿಡೋದು ಅಂಚಿ ಬುಡ್ಲ ಐಸ್ ತುಲೆ ಐತೆ ಕರೆಕ್ಟ್ ಪೋಂಡು ಬೋಟ್ ಪೋಯ್ಲಕ್ಕ ಪೋಂಡತ ಕರೆಕ್ಟ್ ತಾನೆ. ಯಾನ್ ಎಕ್ಕಡೆ ಬುಡ್ನ ಸರಿ ಆಯ್ಜಿ ತುಲ ಪೋನ್ ಪೋನ್ ಪೋಂಡ್ ಅಪುರು ಬೋಲ್ತುಂಡ್ರಿ. ಅವು ಪೋತಾಂಡು ಅವು ಅಲ್ಪ ಪೋಪಿಂದ್ರು ಹೂ ಅಲ್ಪ ಲಾಸ್ಟ್ ಉಂಡು ಅವು. ಕಡೆದ ಫಸ್ಟ್ ರೇಸ್ ಹಾಂ ಮುಂದೆ ತುಲೆಲ್ಲ ಪೂರ ರಡ್ಡೆ ಹಂಗ ಬರ್ತದೆ ನೀರು ಜತ್ತದೆ. ಹ್ಞೂ ಹೂ ಅಲ್ಲ ರಡ್ಡು ಬಾರಿ ಶೋಕಡ್ ಪೋಂಡಿಯಾ ಅಲ್ಲ ಎಲ್ಲೆಲ್ಲಿ ಮೀನು ತುಲ ಇದಕ್ಕಿಂಜ ಮೀನುಂಡು. ಮೊಬೈಲ್ ಬುಲ್ಕ ನೀರು ಬೂರ ಅಂದು ತುಲೆ ತುಲೆ ಮೀನು ತುಲೆ ಮೀನು ತೋಜುಂಡೆ ಅಲ್ಲ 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 ಪೋಂಡು ರಡ್ಡು ಒಟ್ಟು ತುಲ ತೊಟ್ಟೆ ಪತ್ತೊಂದು ದಕ್ಕರ ಎಲ್ಲ ಐತೆ ನೆಟೆ. ಎಸ್ ತೊಟ್ಟೆ ಕಿಚಡ್ ಪತ್ತೊಂದು ಆಂಡತ ಖುಷಿ ಅಂಡ. ಹಾಂ ನಾನು ಒಂಜಿ ಪೂ ಬಿಡ್ತಾ ಪೋಯ್ ನಾನ ಅಯ್ಯ ಅಯ್ಯ ಉಲ್ಟಾ ಯಾವ ನನ್ನ ಪೋಯ್. ಬಾಯ್ ಮಲ್ಪು ಬಾಯ್. ಬಾಯ್. ನೆಕ್ಸ್ಟ್ ವಿಡಿಯೋ ಸಿಕ್ಕಗ. ನೆಕ್ಸ್ಟ್ ವಿಡಿಯೋ ಸಿಕ್ಕಗ. ಖುಷಿ.